ನಮಸ್ಕಾರ ಬಂಧುಲೆ, ಸ್ಟಾರ್ ತುಳುನಾಡು ಚಾನಲ್ಗೆ ಸ್ವಾಗತ. ಬಂಧುಲೆ, ಬಾಡಿಗೆದ ಇಲ್ಲಡಿ ಇತ್ತೊಂದು ಸ್ವಂತ ಇಲ್ಲದೆಪ್ಪಡು ಪಂಡದು ದೆತ್ತದು ಇಡ್ನ 25,000 ರೂಪಾಯಿ ಒಂಜಿ ಫ್ರಿಡ್ಜ್ ದೆತ್ತೊಂದು ಐಸ್ ಕ್ರೀಮ್ ಸೇಲ್ ಮಲ್ಪೊಡು ಪಂಡದು ಇಪ್ಪುನಗ ಐಸ್ ಕ್ರೀಮ್ದ ಡೀಲರ್ಶಿಪ್ ತಿಕ್ಕಂದೆ ಸೋತುನ ಪ್ರಭಾಕರ್ ಕಾಮತ್ತೇರು ಐಡಿಯಲ್ ಐಸ್ ಕ್ರೀಮ್ ಪನ್ಪುನ ಕಂಪೆನಿನು ಶುರು ಮಲ್ತನ ಕಥೆನು ತೂಕ ಬಂಧುಲೆ. ಬಂಧುಲೆ, 1953 ಐಡಿಯಲ್ ಟ್ರೇಡರ್ಸ್ ಪನ್ಪುನ ಒಂಜಿ ಅಂಗಡಿನ ಪ್ರಭಾಕರ್ ಕಾಮತ್ತೇರ್ನ ಅಜ್ಜೆರು ಶುರು ಮಲ್ತದು ಇಪ್ಪೇರು. ಅಂಚನೆ ಐಟ್ ಈ ಟೈಲರಿಂಗ್ ಬೋಡಾಪುನ ಸಾಮಾನುಲೆನು ಬುಕ್ಕ ಈ ಪರ್ಬದ ಪೊರ್ತುಡು ಪಟಾಕಿನ ಸೇಲ್ ಮಲ್ತೊಂದು ಇಪ್ಪೇರು. ಅಂಚನೆ ಬಂಧುಲೆ, ಪ್ರಭಾಕರ್ ಕಾಮತ್ತೇರ್ನ ಅಪ್ಪೆ ಅಮ್ಮೆ ಪ್ರಭಾಕರ್ ಕಾಮತ್ತೇರಿಗೆ 14 ವರ್ಷ ಇಪ್ಪುನಗನೆ ತೀರದು ಇಪ್ಪೇರು. ಅಂಚನೆ ಬಂಧುಲೆ, ಐರ್ದು ಬುಕ್ಕ ಪ್ರಭಾಕರ್ ಕಾಮತ್ತೇರ್ನ ಅಜ್ಜೆರು ತೀರ್ದು ಪೋಯ್ನಿಡ್ದು ಬುಕ್ಕ ಆ ಅಂಗಡಿನ ಪ್ರಭಾಕರ ಕಾಮತ್ತೇರೆ ತೂವಣ್ಣ. ಅಂಚನೆ ಅವೇ ಅಂಗಡಿಡು ಬತ್ತನ ಕಾಸುಡು ಜೀವನ ಮಲ್ತೊಂದಿಪ್ಪೇರು. ಅಂಚನೆ ಬಂಧುಲೆ, ಪ್ರಭಾಕರ ಕಾಮತ್ತೇರು 10ನೇ ಕ್ಲಾಸ್ ಓದುದಿಪ್ಪೇರು. ಅಂಚನೆ ಬಾಡಿಗೆದ ಇಲ್ಲಡು ಜೀವನ ಮಲ್ತೊಂದಿಪ್ಪನ ಪ್ರಭಾಕರ ಕಾಮತ್ತೇರು ಒಂತೆ ದುಡ್ಡುನು ದೆತ್ತದಿದ್ದು ಒಂಜಿ ಸ್ವಂತ ಇಲ್ಲು ದೆಪ್ಪುಡು ಪಂಡು ಸುಮಾರು 25,000 ರೂಪಾಯಿ ಒಟ್ಟು ಮಲ್ತದಿ ಒಂದಿಪ್ಪೇರು. ಅಂಚನೆ ಆ ಪೊರ್ತುಡು ದಾದನ ಒಂಜಿ ಫ್ರಿಡ್ಜ್ ದೆತ್ತೊಂದು ಐಸ್ ಕ್ರೀಮ್ದ ಡೀಲರ್ಶಿಪ್ ದೆತ್ತೊಂದು ಐಸ್ ಕ್ರೀಮ್ ಸೇಲ್ ಮಲ್ಪುಗ ಪಂದು ದೆತ್ತು ದೀಡ್ದಿತ್ತಿನ ದುಡ್ಡುಡು ಒಂಜಿ ಫ್ರಿಡ್ಜ್ ದೆತ್ತೊಂಡ್ಬೇರು. ಆಂಡ ಅಲ್ಪ ಏರ್ಲ ಐಸ್ ಕ್ರೀಮ್ದ ಡೀಲರ್ಶಿಪ್ ಕೊರ್ಪುಜೇರು. ಅಂಚನೆ ಈ ಫ್ರಿಡ್ಜಿಗೆ ಪಾಡ್ನ ಕಾಸು ಪೂರ ವೇಸ್ಟ್ ಆಂಡ್ ಪಂದು ಇಪ್ಪುನ ಪೊರ್ತುಡು ದಾದನ ಆರೆಗ್ ಯಾನೆ ಐಸ್ ಕ್ರೀಮ್ ರೆಡಿ ಮಲ್ತಂಡ ಎಂಚ ಪನ್ಪುನ ಐಡಿಯಾ ಪೋಪುಂಡಿಗೆ. ಅಂಚನೆ ಸುಮಾರು 4 ಆಜಿ ತಿಂಗೋಲು ಮುಟ್ಟ ಐಸ್ ಕ್ರೀಮ್ ರೆಡಿ ಮಲ್ತದು ಅಲ್ಪನೆ ಇಲ್ಲದಂಚಿದಕ್ಲೆಗ್ ಬುಕ್ಕ ಆರೆನ ಫ್ರೆಂಡ್ಸ್ ನಕ್ಲೆಗ್ ಬುಕ್ಕ ಅಂಗಡಿಗೆ ಬತ್ತು ನಕ್ಲೆಗ್ ಫ್ರೀ ಆದ ಐಸ್ ಕ್ರೀಮ್ ಕೊರ್ದು ಟ್ರಯಲ್ ತೂವೊಂದಿತ್ತೇರಿಗೆ. ಅಂಚನೆ ಸುಮಾರು 4 ಆಜಿ ತಿಂಗೋಲು ಮುಟ್ಟ ಇಂಚ ಕೊರ್ನ ಐಸ್ ಕ್ರೀಮುಡು ಪೂರೆರೆಗ್ಲ ಎಡ್ಡೆ ಆಂಡ್ ಪಂದು ಗೊತ್ತಾನಗ ಕುಡ್ಲಾಡು ಇತ್ತನ ಐಡಿಯಲ್ ಟ್ರೇಡರ್ಸ್ ಶಾಪ್ ಪನ್ಪುನ ಅಂಗಡಿನ ಆಡೆಗೆ ಐಡಿಯಲ್ ಟ್ರೇಡರ್ಸ್ ಕ್ರೀಮ್ ಪಾರ್ಲರ್ ಪಂದು ಅಂಗಡಿನ ಬದಲ್ಪೇರು. 1975 ಮೇ 1ನೇ ತಾರೀಕಿಡ್ದು ಆ ಅಂಗಡಿನ ಕ್ರೀಮ್ ಪಾರ್ಲರ್ ಮಲ್ಪೇರು. ಅಂಚ 1975 ಮೇ 1ನೇ ತಾರೀಕಿಗೆ ಐಡಿಯಲ್ ಐಸ್ ಕ್ರೀಮ್ದ ಎಲ್ಲಿಯ ಕಂಪೆನಿ ಶುರು ಆಪುಂಡು. ತೂವೊಂದು ಇತ್ತನಲೆ ಕಾನೆ ಸುಮಾರು 2 ವರ್ಷ ಕರಿನಗ ಎಡ್ಡೆ ಇಂಪ್ರೂವ್ ಆಪುಂಡು. ಅಂಚ ಸುರೂಕು ಮಲ್ತನ ಫ್ಲೇವರ್ ಓವು ಪಂಡ ಅವು ವೆನಿಲ್ಲ. ಅಂಚನೆ ಬಂಧುಲೆ, ಸುರೂಕು 14 ಫ್ಲೇವರ್ಡ್ ಇತ್ತನ ಐಡಿಯಲ್ ಐಸ್ ಕ್ರೀಮು ಇತ್ತೆ ಸುಮಾರು 175 ಫ್ಲೇವರ್ಡ್ ಉಂಡುಗೆ. ಅಂಚನೆ ಬಂಧುಲೆ, ಕುಡ್ಲದ ಮಾರ್ಕೆಟ್ ರೋಡುಡು ಐಡಿಯಲ್ ಐಸ್ ಕ್ರೀಮುದ ಪಾರ್ಲರ್ನ ಶುರು ಮಲ್ಪೇರು. ಅಂಚನೆ ಐಟ್ 10-15 ಮುಟ್ಟ ಜನ ಕುಲ್ಯರ ಆಪೆದನಗೆ. ಅಂಚಾದ ಜನ ಜಾಸ್ತಿ ಆವೊಂದುಂಡು ಪಂಪುನ ಉದ್ದೇಶಡ್ ಆ ಕ್ರೀಮ್ ಪಾರ್ಲರ್ನ ಮಲ್ಲೆ ಮಲ್ಪೇರು. ಅಂಚನೆ ಬಂಧುಲೆ, ಪ್ರಭಾಕರ ಕಾಮತ್ತೇರೆನು ಪಬ್ಬ ಮಾಮು ಪನ್ಪುನ ಪುದರ್ಡು ಅಂಚಿದಕ್ಲು ಪೂರ ಲೆತ್ತೊಂದಿತ್ತೇರಿಗೆ. ಅಂಚಾದ ಕುಡ್ಲದ ಲಾಲ್ ಬಾಗ್ಡ್ ಪಬ್ಬಾಸ್ ಪನ್ಪುನ ಪುದರ್ಡು ಐಡಿಯಲ್ ದಕ್ಲನ ಐಸ್ ಕ್ರೀಮ್ ಪಾರ್ಲರ್ ಉಂಡು. ಅಂಚನೆ ಬಂಧುಲೆ, ಕುಡ್ಲಡು ಒಟ್ಟುಗು ಮುಕುಲೆನ ಐನು ಐಸ್ ಕ್ರೀಮ್ ಪಾರ್ಲರ್ ಉಂಡುಗೆ. ಅಂಚನೆ ಬಂಧುಲೆ, ಈ ಪ್ರಭಾಕರ ಕಾಮತ್ತೇರು ಏತು ಬಂಗ ಬತ್ತದು ಐಸ್ ಕ್ರೀಮ್ ಬೊಕ್ಕ ಕ್ರೀಮ್ ಪಾರ್ಲರ್ ಮಲ್ತದು ಕುಡ್ಲಡು ಫೇಮಸ್ ಮಲ್ಪೇರ ಆತೆ ಆರ್ನ ಮಗ್ಗೆ ಮುಕುಂದ ಕಾಮತ್ ಪನ್ಪುನಾರು ಪಿದೈಡೆ ಮಾರ್ಕೆಟಿಂಗ್ ಮಲ್ಪೇರ ಬಂಗ ಬತ್ತದಿಪ್ಪೇರು. ಅಂದು ಬಂಧುಲೆ, ಸುಮಾರು ಎಲ್ಯ ಪ್ರಾಯಡೆ ಪಂಡ ಒಂಜಿ 21 ವರ್ಷ ಇಪ್ಪುನಗನೆ ಮುಕುಂದ ಕಾಮತ್ತೇರು ಕ್ರೀಮ್ ಪಾರ್ಲರ್ದ ಬಿಸ್ನೆಸ್ಗೆ ಜಪ್ಪೇರು. ಅಂಚನೆ ಬಂಧುಲೆ, ಅಲ್ಪ ಅಂಗಡಿಲೆಗ್ ಬುಕ್ಕ ಪಾರ್ಲರ್ಗೆ ಐಸ್ ಕ್ರೀಮ್ ಪಾಡೋಡು ಪಂದು ಮುಕುಂದ ಕಾಮತ್ತೇರ್ನ ಒಂಜಿ ಡ್ರೀಮ್ ಆದಿಪ್ಪುಂಡು. ಅವೇ ಪ್ರಕಾರವಾದ ಸುಮಾರು ಪ್ರಚಾರ ಮಲ್ತದು ತುಳುನಾಡುಡೆ ಇಡೀ ಐಸ್ ಕ್ರೀಮ್ ತಿಕ್ಕುಲೆಕ ಮಲ್ತೇರು. ಅಂಚನೆ ಗೋವಾ, ಕರ್ನಾಟಕ ಬುಕ್ಕ ಕೇರಳದಂಚಿಗೆ ಪೋಂಡಲ ಈ ಐಸ್ ಕ್ರೀಮ್ ತಿಕ್ಕೊಂಡು ಬಂಧುಲೆ, ಈ ಪ್ರಭಾಕರ ಕಾಮತ್ತೇರ್ನ ಬುಕ್ಕ ಆರ್ನ ಮಗೆ ಮುಕುಂದ ಕಾಮತ್ತೇರ್ನ ಪರಿಶ್ರಮಡ್ ಐಡಿಯಲ್ ಐಸ್ ಕ್ರೀಮ್ಗೂ 27 ಪ್ರಶಸ್ತಿ ತಿಕ್ಕದುಂಡು. ಅಂಚನೆ ಇಡೀ ಜಗತ್ತಡು ಬೆಸ್ಟ್ ಐಸ್ ಕ್ರೀಮುದ 7ನೇ ಸ್ಥಾನ ಐಡಿಯಲ್ ಐಸ್ ಕ್ರೀಮ್ಗೂ ತಿಕ್ಕದುಂಡು. ಇಂದು ನಮ್ಮ ತುಳುನಾಡಿಗೆ ಪೆರ್ಮೆದ ವಿಷಯ. ಅಂಚನೆ ಬಂಧುಲೆ,
ಪ್ರಭಾಕರ ಕಾಮತ್ತೇರು ಇತ್ತೆ ಇಜ್ಜಂದನೇರ್ ದಾವರ ಇತ್ತೆ ಆರ್ ನಮಗೆ ಮುಕುಂದ ಕಾಮತ್ತೇರು ಕಂಪನಿನ ನಡಪ ಒಂದು ಪೋಂದುಲ್ಲೇರು ಅಂಚನೆ ಬಂತುಲೆ ಐಸ್ ಕ್ರೀಮ್ ಆವಾಡು ಒವ್ವೆ ಆವಾಡು ಜನಕ್ಕುಲೆಗೆ ಖಾಲಿ ದುಡ್ಡುಗು ಬಡತ್ ಮಾರುನತ್ತು ತೆನಸ್ಸದ ವಿಚಾರಡು ಖಾಲಿ ಬಿಸ್ನೆಸ್ ಮಾತ್ರ ತೂಪುನ ಅತ್ತು ಜನಕ್ಕುಲೆಗೆ ಕ್ವಾಲಿಟಿ ಕೊರಡು ಪನ್ಪುನ ಉದ್ದೇಶ ಈ ಮುಕುಂದ ಕಾಮತ್ತೇರ್ನ ಅಂಚನೆ ಮುಕುಂದ ಕಾಮತ್ತೇರಿಗೆ ಈ ಐಸ್ ಕ್ರೀಮ್ದ ಖಾಲಿ ಬಿಸ್ನೆಸ್ ಅತ್ತಂದೆ ಅವೊಂಜಿ ಯಾರನ್ನ ಫ್ಯಾಷನ್ಗೆ ಈ ಐಡಿಯಲ್ ಕಂಪನಿಡ್ ಸುಮಾರು 800 ಮಿತ್ತಿ ಜನ ಬೇಲೆ ಮಲ್ತೊಂದುಲ್ಲೇರಿಗೆ ಮುಂದು ಬಂತುಲೆ ಐಡಿಯಲ್ ಐಸ್ ಕ್ರೀಮ್ದ ಕಂಪೆನಿ ಶುರು ಆಯ್ನ ಕತೆ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಅಂಚನೆ ಕಮೆಂಟ್ ಮನ್ಪುಲೆ ಅಂಚನೆ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬಂತುಲೆ ಜೈ ತುಳುನಾಡು.